ರಡ್ಸರದ ಸೀರೆಗೆ 7,000 ಬ್ಲೌಸ್ ಪಲ್ಲಾರೆಂಗ್ ಮರ್ಲ ಕ್ಲೀನ್ ಮಾತ ಒಂದು ದಾಂಡು ತಿನ್ಪ್ಯಾನಿತ್ತೆ ಪುಂಡಿ ಕ್ಯೂಟ್ ಪುಂಡಿಂದು ಹೊರದ ಪೇಮೆಂಟ್ ಬರ್ತಡತೆ ಇದು ಕುಡೋರ ಆಯ್ನಾತ ಬೇಗ ಪೇಮೆಂಟ್ ಬರ್ಪುಂಡು ಗಟ್ಟಿಯಿಂದ ತಿಕ್ಕಂಡ ಅಡೆ ನಾನು ಊಂದುದು ಸರಿ ಅಂತ ಇದನ್ನ ಸರಿ ಹಿಡಿದು ಹಾಯ್ ಹಲೋ ನಮಸ್ಕಾರ ನಮ್ಮ ಲೈಫ್ ಆಫ್ ತುಳುವಸ್ ಚಾನೆಲ್ಗೆ ಮಾಚರಿಗಳ ಸ್ವಾಗತ ಇನಿ ಉಂಡತೆ ಯಾನ ಬಯ್ಯ ವ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲ ದಾಯ ಪಂಡ ಯಾನೊಂಜಿ ನಮ್ಮ ತುಳುನಾಡದ ಒಂಜಿ ಬ್ರೇಕ್ಫಾಸ್ಟ್ ದ ರೆಸಿಪಿ ನಿಕ್ಲೊಟ್ಟಿಗೆ ನಾನು ಶೇರ್ ಮಾಡ್ಕೊಡೊಂದಿಲ್ಲ ಅಂಚಾದ ಏರ್ಲ ವಿಡಿಯೋ ಸ್ಕಿಪ್ ಮಾಡ್ಬೋಜಿ ಕಡೆ ಮುಟ್ಟತುಲೆ ಪನೊಂದು ಇನ್ನಿತ ಬ್ಲಾಗ್ ನಾನು ಬಯ್ಯ ಸ್ಟಾರ್ಟ್ ಮಂತೊಂದಿಲ್ಲ ಬೊಕ್ಕದ ಗೊತ್ತಂದ್ರೆ ಜಾಬ್ದ ವಿಷಯನ ಯಾನ ಐನತ್ ಬೇಗ ಪನ್ಪೆದಾದ ವಿಷಯ ಪಂಡದು ಒಂಚೂರು ಕಾಪುಲೆ ನಿಕ್ಕಲ ಮತ್ತು ಕಮೆಂಟ್ಸ್ ಸರಿ ಉಂಡ ತಪ್ಪುಂಡ ಬಂಡದು ಯಾ ನೆಕ್ಸ್ಟ್ ಪನ್ಪೆ ಒಂಚೂರು ವೆಯ್ಟ್ ಮನ್ಪುಲೆ ಪನೊಂದು ಇನ್ನಿತ ಬ್ಲಾಗ್ ನಾನು ಸ್ಟಾರ್ಟ್ ಮಂತೊಂದಿಲ್ಲ ಇಂಗಲ ಪುಚ್ಚ ನನ್ನ ಮಸೆ ಒಂದಿಲ್ಲ ಅದೇ ದಾದೆ ದಾದಾ ಗುರ್ತ ತಿಕ್ಕಿಜನ ಓಕೆ ಇದು ಫಸ್ಟ್ಗೆ ನಮ್ಮ ಡೈರೆಕ್ಟ್ ಕಿಚನ್ಗೆ போய் ಇಂಗ ನಲ್ಲ ಮಸ್ತ್ ಬೇಲೆ ಉಂಟು ದಯಪಡೆ ಎಕಡೆ ಮುಟ್ಟಂಚೆ ತೋಂಡವೆ 4-5 ಗಂಟೆದಕ್ಕೂ ಶುರು ಬೇಲೆ ಬಂದಾರ ಅಂಚಾದ ನಾನು ಫುಲ್ಲು ಬೇಲೆ ಅಂಚ ಹಾಕೊಂಡು ಬಲೆ ನಿಕ್ಲ ಹೆಂಗೆ ನೋಡಿ ಕಿಚನ್ಗೆ ಬಲೆ ಅಂಚನೆ ಯಾನ್ ಎಂಚ ಅವು ಬ್ರೇಕ್ಫಾಸ್ಟನ್ನು ಪ್ರಿಪೇರ್ ಮನ್ಪೆ ಪಂಡದ ನಿಕ್ಕಲ್ ತೂಲೆ ಓ ಬ್ರೇಕ್ಫಾಸ್ಟ್ ಪಂಡದ ಯಾನ್ ಇತ್ತೆನೆ ಪನ್ಪೆ ಪುಂಡಿ ಗಸಿ ಯಾನ ಎಲ್ಲೆಗ್ ಇನ್ನಿಯ ರೆಡಿ ಮಂತದ ಪುಂಡಿ ಮತ್ತು ಇನ್ನಿಯ ರೆಡಿ ಮಂತ ದೀಪೆ ಅರೆಪುಲ್ನ ಇನ್ನಿಯ ಕಡೆದು ದೀಪುನಿ ಓಕೆ ಎಲ್ಲ ಡೈರೆಕ್ಟ್ ಮಿಕ್ಸ್ ಮನ್ಪುನಿ ಅಂಚ ಮನ್ಪುನಿ ಯಾನು ಅಂಚ ಬಲೆ ಫಸ್ಟ್ ನಮ್ಮ ತೂಕ ಎಂಚ ಮನ್ಪುನಿ ಪಂಡದು ಕಿಚನ್ ಮಸ್ತ್ ಗಲೀಜುಂಡು ದಾಯಪಂಡ ನೆಟೆಂಕ್ ಒತ್ತರ ಮನ್ಪರ ಮಾತು ಉಂಡವೆ ಅಂಚಲ್ಲಿ ಪೂರ ದೆತ್ತು ದೀತ ಪಿದೈ ಇದು ನಮ್ಮ ಫಸ್ಟ್ ಪುಂಡಿ ಮನ್ಪುಗ ಬೊಕ್ಕ ಬಾಕಿ ದಿನ ಮಾತು ಒತ್ತರ ಮನ್ಪುಗ ಊರು ದಾಂಡ ಉಂಡತೆ ಕಚೇರಿತ ಮತ್ತ ಪುಂಡಿ ಮನ್ಪುನತೆ ಇಂಕಲ್ ಮೊಲು ಬೊಳಂತ ಯೂಸ್ ಮಂತದ ಪುಂಡಿ ಮಂತೊಂದುಲ್ಲ ಊರ್ದ ಬೊಳಂತದ ಅದ ಗೊತ್ತುಂಡು ಇತ್ತೆ ಅಪ್ಪಗಪ್ಪಗನೆ ನಮಕ್ ಕಡಾಯರ ಹಾಕೊಂಡು ಅಣ್ಣ ಮುಲ್ಪ ದಂಚತ್ತು ಗೊತ್ತಂಡ ಇಂಕಲು ಬಯ್ಯ ಇತ್ತೆ ಮನ್ಪುನಿಂದಾಂಡ ಕಾಂಡೆ ನೀರು ಪಾರ್ದ ದಿ ಓಡವೆ ಅಪ್ಪಗಂಡ ಸ್ಮೂತ್ ಆದ ಕಡಾಯರ ಹಾಕೊಂಡು ಇಜಿಂಡ ಒಂದರ ಕಚಕ್ ಅಂಚೆ ತಿಕ್ಕೊಂಡು ಐಕ್ಯಾನ್ ಕಾಂಡ ಅರಿಯಿಂದತೆ ನೀಟ್ ಪಾರ್ದಿದ್ದಿತ್ತೆ ಇತ್ತೆ ಕಡೆದು ಮಾತಾಂಡೆನ್ನ ನಾನು ಇತ್ತೆ ಎಂಚ ಮನ್ಪುಂತುಕ ಯಾನ್ ಈ ರೆಸಿಪಿ ನಿಕ್ಕಲೊಟ್ಟಿಗೆ ದಾಯ್ ಶೇರ್ ಮಂತೊಂದುಲ್ಲ ಪಂಡ ಕೆಲವು ಬೊಳಂತೆಡ್ ನಮ್ಮ ಪುಂಡಿ ಮನ್ಪತ್ತೆ ಅವು ಒಂಥರ ರಬ್ಬರ್ ದಲಕ್ ಹಾಕೊಂಡು ಪಂಡ ತಿನ್ನಾಗ ಒಂಥರ ಗಟ್ಟಿ ಅಂಚ ಹಾಕೊಂಡು ಇನ್ನು ಯಾನ್ ಮನ್ಪುನ ಒಂದು ಪುಂಡಿ ಉಂಡತ್ತೆ ಪೂತ್ತಲಕ್ ಹಾಕೊಂಡು ಪಂಡ ಸಾಫ್ಟ್ ಪಂಡ ಮಸ್ತ್ ಸಾಫ್ಟ್ ಹಾಕೊಂಡು ಐಕೋಸ್ಕರ ಈ ವಿಡಿಯೋ ನಿಕ್ಕಲೊಟ್ಟಿಗೆ ಶೇರ್ ಮಂತೊಂದುಲ್ಲ ಐಕು ತೂಲೆ ಎಂಚ ಮನ್ಪುನು ಪಂಡದು ಅಂದ್ರೆ ಯಾನಿತ್ತ ಬೊಳಂತೆ ಇಂಚ ಕಡೆದ ಹಾಕದು ಪೂರ ಅಲ್ಪ ಉಂಡತೆ ಒತ್ತರ ಆತಿಜ ತಂಚ ಇಂಕ ಮಂಗಪ್ಪು ನಾಡರ ಫಸ್ಟ್ ಉಂಡತೆ ಒಂದು ಎಣ್ಣೆ ಪಾಡ್ಲೆ ಅಂತಲ್ಲ ಚಂಡಿ ಪಾಡ್ ಒಂದು ಉಂಡತೆ ಇಂಕ ಏನ ಕ್ಯಾಟ್ರಿಂಗ್ ಇದ ಆಂಟಿ ಇಲ್ಲ ಆರು ಬಂದು ಕೊಡ್ತೀನಿ ಅವೆದಕ್ಕೆ ನಾನು ಇಂಚ ಟ್ರೈ ಮಾಡ್ತೀನಿ ಅವೇ ಮಸ್ತ್ ಶೋಕ ಬಿಡು ವಿಜಯ್ ಮಾತ ಪನ್ಪೇರು ಏತು ಶೋಕ ಪುಂಡಿ ಸ್ಮೂತ್ ಇಂಚ ಸ್ಮೂತ್ ಬರ್ಪುನಿ ಪಂಡದು ಐಕೋಸ್ಕರ ತೂಲೆ ಮನ್ಪುನೇನು ತೂಲೆ ನಿಕ್ಲಿಗೆ ಕರೆಕ್ಟ್ ಒಂದು ತೋಚಂದು ನಾನು ಟ್ರೈ ಮನ್ಪೆ ತೋಪಾರ ಫಸ್ಟ್ ಗುಂಡತ್ತೆ ಒಂಜಿ 3 ಸ್ಪೂನ್ ದಾತಿ ಎಣ್ಣೆ ಪಾಡ್ಲೆ ಚೂರಿ ಅವಂದೆ ಒಂತ ಪಾಡ್ನಿ ನಾನು ಅವೆಡ್ದು ಬೊಕ್ಕ ನಮ್ಮ ಕಡೆ ತಿನ್ನ ಬಂದ ಉಂಡತೆ ಅವೇನು ಪಾಡೋಡು ಎಲ್ಲ ಲೋ ಫ್ಲೇಮ್ ಹೊಡೆದಿಲ್ಲ ಗ್ಯಾಸ್ ಇತ್ತಂಡತೆ ಮಿಕ್ಸಿಗೆ ಒಂದು ನೀರು ಪಾಡ್ದು ತೊರತದ ಮೈಪುಲೆ ನೀರು ಹೆಚ್ಚಂಡ ದಾಲ್ ಹಾಪುಜಿ ದಯಪಂಡ ಒಂದು ಬಂದ ಮಾಜಾವತ ನಮ್ಮ ಅಂಚ ಈ ಥರ ಅದ ಗೊತ್ತುಂಡೆ ಲೋ ಫ್ಲೇಮ್ ಹಿಡ್ದಿದ್ದು ಒಂದೇನು ಇಂಚ ಕಲರ್ ಔಟ್ ಖಾಲಿ ಬಂದ ಮಾಜಾಂಡವು ರಬ್ಬರ್ ದಲಕ್ ಹಾಕೊಂಡತೆ ಇಂಚ ಮಂತುಂಡ ಎಂಬೊಕ್ಕ ತೋಪ ವೆನಕ್ಲಿಗ ಇಂಚ ಹಾಕೊಂಡು ಪಂಡದು ಫಸ್ಟ್ ಡೇ ಪನ್ಪುಜಿ ಅಂದ ಪಂಡ ಕೆಲವರು ಫ್ಲಾಪ್ ಹಾಕೊಂಡ ಇತ್ತು ವಿಡಿಯೋಗೋಸ್ಕರ ಮನ್ಪುನಾಗ ಫ್ಲಾಪ್ ಹಾಕೊಂಡು
ನಮ್ಮ ಇಂಚೆನೆ ಇಲ್ಲಡೆ ಮನ್ಪುನಾಗ ದಾಲ್ ಆಪುಜಿ ಕರೆಕ್ಟ್ ಆಪು ಇಂದೇ ಇತ್ತೊಂಡತೆ ಬಂದ ಮಾಜಿ ಇದಂದು ಇಂಚಾಂಡ್ ಪಂಡ ಅಂದೇಟ ಅರ್ಧ ಕುಕ್ಕ ದಿಪ್ಪುಂಡು ಆಲ್ರೆಡಿ ನಮ್ಮೆತ್ತೆ ಬಂದ ಮಾಜ ಒಂದು ಉಪ್ಪತ್ತೆ ಅಪ್ಪಗನೆ ಸಾಧಾರಣ ಬಂದ ಬೇಯ್ದು ಉಪ್ಪುಂಡು ಬೊಕ್ಕ ಕಡ್ದು ಲೇತ್ ನೀರಿತ್ತಂತು ಲೇತದಲ್ಲಿ ಮಾಜಿದನಾಗ ಪೂರ ನೀರು ಅವಕ್ಕೆ ಒಯ್ತೊಂಡು ಅಂತಂದೆ ಎನ್ನ ಪುಂಡಿದ ಬಂದ ರೆಡಿ ಆಂಡ್ ನನ್ನದ ಪ್ರೊಸೀಜರ್ ಮಾತ್ರ ನಿಕ್ಲೆ ಗೊತ್ತುಂಡತ್ತೆ ನನ್ನದು ಸುಲಭ ಮಸ್ತ್ ದಾಲೆ ಜೈನ್ ಉಂಡೆ ಬಂದಿದ್ದು ತೊಂದರೆ ಬಂದ ಮುಟ್ಟು ನನಗೆ ಗೊತ್ತಾಪು ಮಸ್ತ್ ಸಾಫ್ಟ್ ಆತನು ಫ್ಲಾಫ್ ಆತ ಜವೆ ಕರೆಕ್ಟ್ ಆಗ ಒಂಜು ವೇಳೆ ನಿಕ್ಲಿಗೆ ಅಲ್ಪ ಅಲ್ಪ ಗಂಟದಲಕ ತಿಕ್ಕಂಡ ಇನ್ನು ನಿಂಚ ಊಂದುಲೆ ಅಪ್ಪಾಗ ಅವು ಸಾಫ್ಟ್ ಆಪುಂಡು ಅಡೇನೆ ತಿಕ್ಕುಂಡು ಗಂಟದಲಕ ಪಂಡ ನಮಕ್ ಫುಲ್ಲು ಇಂಚ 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 ಮನ್ಪನಾಗ ಒಂಚೂರ ಅಂಡಲ ಗಟ್ಟಿ ಆಪುಂಡು ಬಂದ ಅದಕ್ಕೋಸ್ಕರ ಇಂದೆ ಇಂಚ ಪುಂಡಿ ಮನ್ನ ಇಂಚ ತೂವನ್ನೆ ಇಂಚ ಗಟ್ಟಿಯಿಂದ ತಿಕ್ಕಂಡ ಅಡೇನೆ ಊಂದುದು ಸೈ ಅಂತ ಇಂದ ಸೈ ಹಿಡಿದು ಇಂದೆ ಎಂಕ್ಲ ಇಂದೆ ಪುಂಡಿ ಕ್ಯೂಟ್ ಪುಡಿಂದು ಮಲ್ಲ ಮಲ್ಲ ಮನ್ಪೆ ದ ಪಂಡ ಎಲ್ಲ ಹರಿಪುಡು ಬಣ್ಣಗೆ ಕೂಡ ಕಟ್ ಮನ್ಪೆ ಪುಂಡಿನ ಯಾಕಂತ ಮಲ್ಲ ಮಲ್ಲ ಮಂತನ ರಗಾರೇಜಿ ಇತ್ತ ಮತ್ತೆ ಬೇಯರಲಿಕ್ಕ ಜಾಸ್ತಿ ಬೊಚ್ಚಿ ಒಂದು 1/4 ಗಂಟೆ ಬೇಯ್ಲೆ ಯಾವ ಇಂದು ಬೇಯಂದು ಉಪ್ಪರ ಎಂಡ ಉಂಡತೆ ನಮ್ಮ ಸಬ್ಸ್ಕ್ರೈಬರ್ ಒಂಜಿ ಎನ್ನ ಬ್ಲೌಸ್ ಡಿಸೈನ್ ಮುರಣಿ ಮದಿಮೆಗೆ ಪಾರ್ದಿತ್ತದೆ ಸಾರಿ ಅವಿತ ಬ್ಲೌಸ್ ಡಿಸೈನ್ ತೋಷ್ಪಾರ ಬಂದಿದ್ದಾರೆ ಅಂಚಾವೇನು ತೂಕೆತ್ತ ಬಲೆ ವೆಡ್ಡಿಂಗ್ ವ್ಲಾಗ್ ಅಂಚನೆ ಶಾಪಿಂಗ್ ದ ವ್ಲಾಗ್ ಮತ್ತು ತೂತಿನಕ್ಲೆ ಗೊತ್ತಿಪ್ಪು ಯಾನ್ ವೇರ್ ಮಂದಿನ ಸಾರಿ ಓ ಪಂಡದು ಅಂಚನೆ ಒಲ್ಪ ಪರ್ಚೇಸ್ ಮಂದಿನಿಂದೆಲ್ಲ ಗೊತ್ತಿಪ್ಪು ಒಂಜು ವೇಳೆ ತೂದಿತ್ತು ಜರಡ ಯಾನಿನಿ ಪನ್ಪೆ ಒಲ್ಪದೆ ತೊಂದಿನಿ ಏತ್ ರೇಟ್ ಆತಂಡು ಪಂಡದು ಯಾನ ರೇಟ್ ಮತ್ತು ಅಪ್ಪಗ ಬಂದಿತ್ತಜಿ ಬೊಕ್ಕ ಯಾನ ಮೆಹಂದಿದ ಮತ್ತು ಔಟ್ಫಿಟ್ ತೋಚ್ಪದ್ವ ಅವು ಪೂರ ಉರುಡು ಬುರ್ದು ಬೈದೆ ಅಂಚ ಸಾರಿ ಮಾತ್ರ ಒಂಜಿ ಅಂಪ ತೊಂಬೈದಿನಿ ಇದ ಫಸ್ಟ್ಗೆ ದಾದ ಗೊತ್ತುಂಡೆ ಒಂದು ಸಾರಿ ಉಂಡತೆ ಸುದರ್ಶನ್ ಸಿಲ್ಕ್ಸ್ ಪರ್ಚೇಸ್ ಮಂದಿನಿ ಇಂದಕ್ಕೆ ಏತ್ ಗೊತ್ತುಂಡೆ ನಿಖಲಂದ ಜೊಂಜಿ ಏತ್ ಉಪ್ಪುಂದೆಕ್ ಸಾರಿಗೆ ಇಂದೆಕ್ 2000 ಬಟ್ ಮಸ್ತ್ ಪಂಡ ಮಸ್ತ್ ಶೋಕೊಂಡು ಒಂಥರ ಮೇಕ್ ಪತ್ತದು ಕುಲ್ಲಿಲ ಕೊಂಡವೆ ಬೊಕ್ಕ ಎಂಕುಲ್ಚೂರು ಚಬ್ಬಿ ಆತೆ ಅಕ್ಲೆ ಎನ್ನಂಚಿನ ಜೀವದ ಅಕ್ಲೆಗ್ ಸಾರಿ ಪತ್ತದು ಕುಲ್ಲುಂಡ ಶೋಕು ಪಂಡ ಜೀವ ಮತ್ತು ಶೋಕ್ ತೋಜುಂಡು ಅಂಚ ಒಂದಿನ ಬೆಸ್ಟ್ ಸಾರಿ ಸೆಲೆಕ್ಷನ್ ಎಂದೇ ಪನೊಲಿ ಯಾನ್ ಮದಿಮೆದಾನಿ ತುತ್ತು ದಿನ ನಿಕ್ಕು ತೂದಿಪ್ಪರಿ ಎಂಚ ತೋಜೊಂದಿತ್ತುಂಡು ಪಂಡದು ಮಸ್ತ್ ಶೋಕುಂಡು ಕಾಂಬಿನೇಷನ್ ಅಂತೂ ಮಸ್ತ್ ಶೋಕುಂಡು ಅಂಚದಕ್ಕೆ 2000 ಕೊಡ್ತೀನಿ ಖಾಲಿ ಬ್ಲೌಸ್ ಡಿಸೈನ್ ದಾದ ಗೊತ್ತುಂಡೆ ಮಸ್ತ್ ಸಿಂಪಲ್ಲೇ ಉಂಡು ಯಾನ್ ನಿಜ ಅದು ಒಂದು ಹ್ಯಾಂಡ್ ಎಂಬ್ರಾಯ್ಡರಿ ಕೊರಿಯರ್ ಅಂದಿತ್ತಿನವೆ ಹ್ಯಾಂಡ್ ಎಂಬ್ರಾಯ್ಡರಿಗೆ ಮೂಲು ರೇಟ್ಗೆ ಏನು ಬ್ಯಾಂಗ್ಳೂರು ಒಂಜಿ ಬ್ಲೌಸ್ ಡಿಸೈನ್ ತೋಷ್ಪಾದಿತ್ತಂದೆ ಕೇತಾಪುಂಡು ಪಂಡದು 7,000 ಪನ ಒಂದು 2,000 ಸೀರೆಗೆ 7,000 ಬ್ಲೌಸ್ ಪಲ್ಲಾರೆಂಗ್ ಮರ್ಲ ಅದಕ್ಕೆ ನಾನು ಬೊರ್ಚಿ ಬಂದು ಮುಲ್ಪ ಬುರ್ದು ಬತ್ತೆ ಕೂಡ ಉರುಡುಕೆ ಅನ್ನಗಲ್ಲ ಒಂಜಿ 3,000-4,000 ಪಂಡಿರವೆ ಎಂಕು ಆತೆತ್ತ ಮತ್ತೆ ಬ್ಲೌಸ್ ಪಾರ್ರೆ ಬೇಜಾರ ಆಪುಂದೆ ಪಂಡ ಎನ್ನ ಮದಿಮೆಗೆ ಆತ ರೇಟ್ದ ಎಂಬ್ರಾಯ್ಡರಿ ಮತ್ತು ಮನ್ಪಾದ ಬ್ಲೌಸ್ ಅಂಚಿನ ಗ್ರ್ಯಾಂಡ್ದ ಪಾಡ್ದಜಿ ಅದಕ್ಕೋಸ್ಕರ ಸಿಂಪಲ್ ಆದ ಮಿಷಿನ್ ಎಂಬ್ರಾಯ್ಡರಿ ಅನ್ಕೊರ್ನಿ ಎಂಕುಂಡತೆ ಬ್ಲೌಸ್ ಮತ್ತು ಇಂಚ ಬ್ರಾಡ್ ಬರೋಡು ಎಂಕಪ್ಪಾಗ ಶೋಕ್ ಉಂದೆ ತುಲೆ ಡಿಸೈನ್ ಸಿಂಪಲ್ ಆದನು ಮಸ್ತ್ ಬಕ್ಕನೆ ಪಿರಾಡು ನೆಂಚ ಅವಿರಗ ಕರೆಕ್ಟ್ ನಿಕ್ಲೆಗ್ ಕರೆಕ್ಟ್ ಡಿಸೈನ್ ತೋಜುಂಡೆ ಗೊತ್ತು ಜನ ಸೈಡ್ ಒಂಜಿ ಫೋಟೋ ಪಾಡ್ವೆ ಅವೇಟು ನಿಕ್ ತೂಲೆ ಕರೆಕ್ಟ್ ಡಿಸೈನ್ ದೂತ್ತೆ ಅರ್ಧದ ಪೂರ ದೀತಿನದ ಐರನ್ ಮತ್ತು ಮಂದಿ ಜಂಚ ಫುಲ್ ಪೊಡಿ ಆತಂಡು ಬೊಕ್ಕದಾದ ಗೊತ್ತುಂಡೆ ಯಾನ್ ಪ್ರತಿ ಒಂಜಿ ಬ್ಲೌಸ್ಗಳತ್ತೆ ಬ್ಯಾಕ್ ಬಟನ್ ಕೊರ್ಪಿನಿ ಬ್ಯಾಕ್ ಬಟನ್ ಕೊರ್ನಾಗ ನಮಕ್ ಫ್ರಂಟ್ ಫುಲ್ಲು ಎಂಬ್ರಾಯ್ಡರ್ ಬರ್ಪುಂಡು ಪಂಡ ಇಜಿಂಡ ಫ್ರಂಟ್ ಬಟನ್ ಕೊರ್ನ ನಮಕ್ ಒಂಜಿ ಸೈಡ್ ಈತ್ ಮಾತ್ರ ಬರ್ಪಿನಿ ಎಂಬ್ರಾಯ್ಡರಿ ಇಡೆ ಮುಟ್ಟ ಬ್ಯಾಕ್ ಬಟನ್ ಕೊರ್ನದೆ ಫುಲ್ ಇಂಚ ಬರ್ಪುಂಡು ಇಂದೆತ್ತ ಒಂಜಿ ಬೆನಿಫಿಟ್ ದಾದ ಪಂಡ ದೆನ್ ನಮಕ್ ಉಂಡತೆ ನೆಕ್ಸ್ಟ್
ಓವೇ ಒಂಜಿ ಸ್ಕರ್ಟ್ ಗಾವಡು ಇಕ್ಕಂಡಲ ಒಂಜಿ ಮ್ಯಾಚ್ ಮಂತದ್ದು ಪಾಡೊಲಿ ದಾಯಪಂಡ ಫ್ರಂಟ್ ಬಟನ್ ಅತ್ತೆ ಸ್ಕರ್ಟ್ ಮಾತ ಮಸ್ತ್ ಶೋಕ್ ತೋಜು ಸಾರಿ ಬ್ಯಾಕ್ ಬಟನ್ ಅತ್ತೆ ಅಂಚ ಸ್ಕರ್ಟ್ ಮತ್ತೊಂದು ಶೋಕ್ ತೋಜು ನಾಪ್ ಸಾರಿ ಲಕ್ಕಲ ಪಾಡೊಲಿ ಅಂಚ ಯಾನ್ ಪ್ರತಿ ಒಂಜಿಲ ಇತ್ತೆ ಮದಿಮೆರ್ದ ಬೊಕ್ಕ ಪ್ರತಿ ಒಂಜಿ ಬ್ಲೌಸ್ಲ ಯಾನ್ ಬ್ಯಾಕ್ ಬಟನ್ ಕೊಡ್ತೀನಿ ದಾಯಪಂಡ ಮದಿಮೆದ ಟೈಮ್ ಎನ್ನ ಮದಿಮೆದ ಟೈಮ್ ದಾದನ್ ಗೊತ್ತುಂಡು ಎನ್ನ ಡಿಬ್ಬನ್ ಸಾರಿದ ಟ್ರೆಂಡ್ ಗೊತ್ತಾನೆ ಉಂಡದ ಇಂಚ ಸೈಡ್ ಜಿಪ್ಪು ಬರ್ಪಿನ ಎನ್ನ ಡಿಬ್ಬನ್ ಸಾರಿಗೆ ಅಂಚ ದಿಪ್ಪದಿನಿ ಸೈಡ್ ಜಿಪ್ಪು ಇದು ಫುಲ್ಲು ಇದೆ ನಿಕ್ಲೆ ಗೊತ್ತುಂಡು ನಮ್ಮ ಐತ ದಿಪ್ಪು ಅದೇ ನೆಕ್ಸ್ಟ್ ದಾರೆ ಸೀರೆ ಅಂದು ಪಾಡ್ರೆ ಅದು ಬ್ಲೌಸ್ ದೆಪ್ಪರ ಹಾಕೊಂಡ ಪಂಡ ಇಂಚು ದೆಪ್ಪೊಡತ್ತೆ ಅವು ನಮ್ಮ ಫುಲ್ಲು ಮುಂದಲೆಪ್ಪುಂಡು ಹೆವಿ ಜಲ್ಲಿಪ್ಪುಂಡು ಎತ್ತು ಬಂಗಾತನು ಪಂಡ್ರೆ ಬಲ್ಲಿ ಅವೆರ್ದು ಬೊಕ್ಕ ಇನ್ನಿ ಮುಟ್ಟ ಸೈಡ್ ಒಂದು ಸೈಡ್ ಜಿಪ್ಪು ದೀಪಾದ ಜಾವೆ ಅಮ್ಮ ನೆರ್ಪಿನಿ ಅವನ ಎಂಚಿನಕ್ಕೆ ದೀಪಾದಿ ನಾರೆಲ್ಲೆಪ್ಪುನಿ ಅನ್ ಬಲೆ ಪಾಡ್ರೆ ಅವ ನಮ್ಮ ಕೊರಿಯಗೆ ಪಾಡ್ರೆ ಹಾಕುಜತೆ ಆರು ನೆರೊಂದೆಪ್ಪರು ಸೈಡ್ ಜಿಪ್ಪು ದೀಪ ಹೊರ್ಚಿ ಪಂಡದ ಐಕ್ ಐದು ಬೊಕ್ಕ ಏನ ಪೂರೆಕ್ಲ ಬ್ಯಾಕ್ ಬಟನ್ ದೀಪ ಎಣ್ಣೆ ಅದೇ ಬೊಕ್ಕ ಈ ಬ್ಲೌಸ್ ಡಿಸೈನ್ಗೆ ಎಂಕೆ ಏತು ಗೊತ್ತುಂಡೆ ಒಂಜಿ ಸಾರ ಆತಂಡೆ 1000 ಬೊಕ್ಕ ಅಂದೆಟ್ಟುಂಡತ್ತೆ ಇಂದೆ ಇಂದು ಇಂಕ್ ಇಷ್ಟ ಇದ್ದಿತ್ತುಂಡ ಅವೆಂದೆ ಇಂಚ ಬೀಡ್ಸ್ ಪಾಡುನ ಇಂದೆಕ್ 350 ಟೋಟಲ್ ಎಂಕ್ ಈ ಬ್ಲೌಸ್ ದ ಎಂಬ್ರಾಯ್ಡರ್ ಪ್ಲಸ್ ಇಂಚ ಬೀಡ್ಸ್ ದೀಪನೆಕ್ 1350 ಆತಂಡೆ ಅಂಡ್ ಆಗೋಲಿ ದಾಯಪಂಡ ಫುಲ್ಲು ಉತ್ತಲೆ ಫ್ರಂಟ್ ಫುಲ್ಲು ಉಂಡು ಅಂಚೆನಿಂದ ಡಿಸೈನ್ಸ್ ಮಾತ ಮಸ್ತ್ ಕ್ಯೂಟ್ ಆದ ಸಿಂಪಲ್ ಆದ ಶೋಕ್ ಆತಂಡು ಬೊಕ್ಕ ಅದು ಬ್ಲೌಸ್ ಸ್ಟಿಚ್ ಮಂದಿನ ಆಂಟಿ ಅಂಚಾರೆ ಪೊಲ್ದಿರ 300 ಟೋಟಲ್ ಎಂಕ್ 1650 ಆತಂಡು ಬ್ಲೌಸುಗು ಅಂಡ್ ಆಗೋಲಿ 2000 ಸೀರೆಗೆ ಇಂದು ವರ್ತ್ ಗೊತ್ತಾಂಡೆ ಬೊಕ್ಕ 2000 ಸೀರೆ 4000 ಬ್ಲೌಸು ವೇಸ್ಟ್ ಅವು ಲೈಕ್ ಬ್ಲೌಸ್ ಡಿಸೈನ್ಗೆ ಏನಿನರೆಗೆ ತಿಕ್ಕಂಡಂದೇನ್ವೆ ನಮ್ಮ ಮಸ್ತ್ ಕ್ಯೂಟೆಸ್ಟ್ ಪಾರ್ಟ್ ಪಡ ನಿಂದು ಹಿಂಗೆ ಭಾರಿ ಇಷ್ಟ ಅದೇ ಶಬ್ದದಲ್ಲಿ ಆಪಣಿ ಓಕೆ ನನ್ನ ಉಂಡತೆ ಇದು ಮಾತ್ರ ಹೋಗ್ತಾರ ಅವರು ಒಕ್ಕೊಂಜಿ ನಿಕಲ್ದ ಖುಷಿ ವಿಷಯ ಪನರುಂಡವು ದಾದ ಪಂಡ ನಮ್ಮ ಯೂಟ್ಯೂಬ್ ಪೇಮೆಂಟ್ ಬೈದುಂಡು ಮಾಸರೆಗಳ ನಿಕ್ಲೆಗೆ ಥ್ಯಾಂಕ್ ಯು ದಾಪಂಡ ನಿಕ್ಲೆದ ಹತ್ರ ಎಂಕ್ ಯೂಟ್ಯೂಬ್ ದ ಪೇಮೆಂಟ್ ಬರೆಯರ ಕಾರಣ ನಿಖಲ ವಿಡಿಯೋ ತೋದು ನಿಖಲ್ ಸಪೋರ್ಟ್ ಮಂತಿನಿರ್ದವರ ನಮಕ್ ಯೂಟ್ಯೂಬ್ ಪೇಮೆಂಟ್ ಬರ್ಪುಂಡು ಅಂಚ ಮಾಸರೆಗಳ ಥ್ಯಾಂಕ್ ಯು ಏರ್ ಮತ ಸಪೋರ್ಟ್ ಮಂತೋದುಲ್ಲ ಹೆಂಗ್ ಗೊತ್ತುಂಡು ನಮ್ಮ ಕಂಟೆಂಟ್ ಮತ ಆತ್ ರೀಚ್ ಆಪುಜಿ ಪಂಡ ಪಂಡ ಬಾಕಿ ತಕ್ಲಕ ಎಂಕ್ ಬರ್ಪುಜಾವೆ ಕಂಟೆಂಟ್ ಮಂತ್ ಪಾಡ್ರೆ ಮತ್ತೆ ಎಂಕ್ ಏತ ಪಂಡ ಆತಿ ಅನ್ ಮಂತೊಂದುಲ್ಲ ನಿಖಲ್ ತೂದು ಸಪೋರ್ಟ್ ಮಂತರಡ ಯಾವ ಯಾನ್ ಆತೆಕೇನು ನಿಖಲ್ಡ ಯಾನ್ ಇದು ಏನರಿತ್ತವೆ ನನ್ನ ಯೂಟ್ಯೂಬ್ದ ಪೇಮೆಂಟ್ ಯಾನ್ ಊರುಡಿತ್ತದ ಅಪಗಮಿನಿ ಬರ್ಪುಂಡ ಯಾನ ಪೊಪ್ಪಮ್ಮನ್ ಮತ ಅಂತ ಕುಡ್ಲಾಗ ಮತ ತಿರ್ಗದಕ್ಲೆ ಬೋಡಿತಿನ ಮತ ದೆದುಕೋರುಡು ಪಂಡಿದ್ ಅಂಡ್ ಯಾನ್ ಇದೇ ಬ್ಯಾಂಗ್ಳೂರು ಬರ್ತದೆ ಅಬೇರ್ದು ಬೊಕ್ಕ ಪೇಮೆಂಟ್ ಬರ್ತೀನಿ ಅಂಜಂಗ್ ದಾಲ ಮಂತರ ಆಯ್ಚಿ ತೂಕ ನೆಕ್ಸ್ಟ್ ಬಂದಾಗ ನೆಕ್ಸ್ಟ್ ಕುಡೊಂದು ಖುಷಿತ ವಿಚಾರದ ಅದ ಬಂಡಿದ್ದು ಹೊರದ ಪೇಮೆಂಟ್ ಬರ್ತಡತೆ ಈತ ಕುಡೋರ ಆಯ್ನಾತ ಬೇಗ ಪೇಮೆಂಟ್ ಬರ್ಪುಂಡು ಅಪಗತಕ್ಕ ದಾದ ಪ್ಲಾನ್ ಮಾಡ್ತಕ್ಕ ಬೊಕ್ಕದಾದ ಗೊತ್ತುಂಡೆ ಮೊನ್ನೆ ನಮ್ಮ ಸಬ್ಸ್ಕ್ರೈಬರ್ ಒಂಚು ಕಮೆಂಟ್ ಪಾಡ್ದಿತ್ತೇರು ಇರ್ನ ಪುಚ್ಚೆಗೆ ಫುಡ್ ಒಲ್ಬಾರ್ದು ಕನಪುನಿ ಪಂಡದು ಎಂಕಲ್ದಾದ ಗೊತ್ತುಂಡು ಆನ್ಲೈನ್ ಫುಡ್ ಕನಪುನಿ ಆರ್ಡರ್ ಮಾಡ್ಪುನಿ ಪಂಡ ಐತ ಲಿಟ್ಟರ್ ಬೊಕ್ಕ ಐತ ತಿಂಡಿ ಉಂಡದು ಟೆಂಪ್ಟೇಷನ್ ಕ್ಯಾಂಡಿ ಬೊಕ್ಕ ಎಂಚನು ಮಿಯಾವ್ ಐನ್ ಮಾತ ಆನ್ಲೈನ್ ತರ್ಪವನಿ ಫಸ್ಟ್ ಗಲೆ ಎಂಕುಲು ಕನತದ ಅಪ್ಪಗೆ ಎಂಕುಲು ನೆಟ್ ಪೆಟ್ ಶಾಪ್ಗೆ ಹೋದು ಕನ ಒಂದಿತ್ತ ಅವ್ಲು ಎಂಚ ಒಂದಿತ್ತನ್ ಪಂಡ ಒಂಜಿ ಸ್ಟಾಕ್ ಇತ್ತನ ಕುಡೊಂಜಿ ಸ್ಟಾಕ್ ಇಜ್ಜಿ ಕುಡೊಂಜಿ ಬೇತಂಗಡಿ ಕೂಡ ಅಂಚನೆ ಬಂಗ ಒಂದಿತ್ತನು ಐಕ್ದಾದ ಅಂತ ಗೊತ್ತು ವಿಜಿಗೊಂಜಿ ಆ್ಯಪ್ ತಿಕ್ಕಂಡವೆ ಸೂಪರ್ ಟೇಲ್ಸ್ ಬಂದು ಅವೆಟ್ ಆರ್ಡರ್ ಮಾಡ್ಕೊಂಡು ಅವೆಟ್ ರೇಟ್ ಮಾತ ಓಕೆ ಕಮ್ಮಿ ಉಂಡು ಬೊಕ್ಕ ಕೂಪನ್ಸ್ ಮಾತ ತಿಕ್ಕೊಂಡು ನಮ್ಮ ಕಂಚ ಅಂತ ಡಿಸ್ಕೌಂಟ್ ಹಾಕೊಂಡು ಅಂಚ ಎಂಕಲ್ ಅವೆಟೆ ಕನಪ್ಪ ಅವನು ಕ್ಲೀನ್ ಮಾತ ಒಂದು ದಾಂಡ್ ಒಂದು ಎಕ್ಸ್ಟ್ರಾ ಐಟಮ್ಸ್ ಉಂಟದ ಅವೇನು ತಿರ್ತಿಪ್ಪು ನಾನು ಪುಂಡಿ ರೆಡಿ ಆಂಡ್ 4 ಗಂಟೆ ಮಾತ್ರ ಬೇಯ್ಪಾಯಿನಿ ನಾನು ನಿಕ್ಲ ಇದ್ರೊಂಜಿ ರಡ್ಡು ಪುಂಡಿ ತಿಂದು ತೂಪ ದೇ
ಏತು ಸಾಫ್ಟ್ ಆಯ್ತು ನಮ್ಮ ತೂಲೆ ತಿಂತಾನಿತ್ತೆ. ಮಸ್ತ್ ಸಾಫ್ಟ್ ಆಗ್ತದೆ. ಹಿಂಗೆ ಖಾಲಿ ತಿನ್ಪಾತೆ ಪುಂಡಿ ಮಸ್ತ್ ಇಷ್ಟ ಗೊತ್ತು. నేను ట్రై మనకులే నీకులే దే మస్తు సాఫ్ట్ ఉండ. ಇದೇ ಗುಂಡತ್ತೆ ಇದೀತ ವ್ಲಾಗ್ ನಾನು ಮುಗಿತಂದಲ್ಲ. ನಿಕ್ಲಿಗೆ ಇಷ್ಟ ಆಗುತ್ತೆ ಅಲ್ಪ ಪುನಃ ಲೈಕ್ ಬಟನ್ ಕ್ಲಿಕ್ ಮಾಡ್ಬಲೆ ಆಂಚೆನೆ ಏರ್ ಮತ್ತೆ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಆದ ಜರ ಆಯ್ನತ್ ಬೇಗ ಸಬ್ಸ್ಕ್ರೈಬ್ ಆಲೆ ಪನೊಂದು ಏನ ನಿಕ್ಲ ಓ ವಿಡಿಯೋ ತುಗಿಯರ ನಿಕ್ಲಿ ಇಷ್ಟ ಮನ್ಪೋರ್ ಪನ್ಪ ನಾನು ಕಮೆಂಟ್ ಪಾಡ್ಲೆ ಪನೊಂದು ಹಿಡಿಗಿಂತ ವ್ಲಾಗ್ ಮುಗಿತಂದಲ್ಲ ಮಾತ್ರ ವಿಡಿಯೋ ತಿನ್ನಕ್ಕೆ ಸ್ವಲ್ಪ ಮೇಲೆ ಥ್ಯಾಂಕ್ ಯು ಬಾಯ್.